ಸೊ ಗೈಸ್ ನಾ ಪೋಂದುಲ ವಾಕಿಂಗ್ ಸೊ ನಾವು ಮೆಟ್ರೋ ಅದು ಪೋಂದಿಲ್ಲ ಮೆಟ್ರೋ ಬಕ್ಕ ತೂಕ ದಾದ ಅಂತ. ಹೇ ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ಅ ನ್ಯೂ ವ್ಲಾಗ್. ಸೊ ನಮ್ಮೈತೆ ಯಾನ್ಲ ಪ್ರಸಾದ ಪೋಂದಿಲ್ಲ ಓ ಮೂವಿ ಪಾನ್ಲ ಪ್ರಸಾದ ಗಜಾನನ ಕ್ರಿಕೆಟರ್ಸ್ ಸೊ ವಿಐಪಿ ಎಂಟ್ರಿ ಕೊರೊಂದಿಲ್ಲ ನಮ್ಮ ವಿಐಪಿ ಪಂದ್ ವಿಐಪಿ ಅಂಚತ್ತೆ ಓಕೆ ಪ್ರೀಮಿಯಂ ಶೋ ವಿಐಪಿ ಶೋಲ ಸೊ ಫ್ರೀ ಟಿಕೆಟ್ ಲ ಸೊ ಅಂಚದ್ ಯಾನ್ಲ ಒಮ್ಮೆಲ್ಲ ಪೋಂದಿಲ್ಲ ಐಟೆಂಕುಲು ಏನೇನು ಮೀಟಪ್ ಅಂದ್ ಒಂದು ಬ್ಲಾಗ್ ಕಂಟಿನ್ಯೂಷನ್ ಆಗ್ತದೆ ನಮ್ಮ ಸಸ್ಪೆನ್ಸ್ ಪಂದ ಅಗುಲ್ ಪೆತ್ತಲು. ಸೊ ಯಾ ಸನತ್ ಬಕ ವಿಘ್ನೇಶ್ ತಿಕ್ಕೊಂದಿಲ್ಲ ಅಲ್ಪ. ಸೊ ನಮ್ಮ ಸನತ್ ಬಕ ವಿಘ್ನೇಶ್ ಆಫ್ಟರ್ ಲಾಂಗ್ ಟೈಮ್ ಬುಡ್ದು ಬ್ಲಾಗ್ ಬರೋದಿಲ್ಲ. ಸೊ ತುಕ ಇನ್ನಿತ ಮೂವಿಲ ಎಂಚೆ ಪುಣ ಆಯ್ತು ಒಂಜಿ ರಿವ್ಯೂ ಫಸ್ಟ್ ಇಲ್ಲಿ ಪಾಪದಗುಲು ಒಂಜಿ ಕುರ್ಕ ಪಾಪದಗುಲು ಪಂಡದಲ್ಲಿ ವಿ ಆರ್ ರಿಚ್. ಸೊ ಪೊಯ್ itu baru boy guys atundita ಈ ದಾದ ಮತ್ತು ಇತ್ತಪ್ಪ ನೀ ಬ್ಯಾವರ್ಸ್ ಬಿಗ್ಗು ತೋಜನ್ ನಿಜ್ಜಲ್ಪ ಅವೇ ಐಕ್ ಬಿಗ್ಗು ತೋಜನ್ ನಿಜ್ಜೆ ಸ್ಟಾರ್ ಗೆಲಿ ವಿಘ್ನೇಶ್ ಅಣ್ಣ ಇಜ್ಜೆ ಐಡ ಮೊಬೈಲ್ ಸಿಮ್ಲೆ ಇಜ್ಜಿ. ಸೊ ಸನತ್ ಆಯ್ನ್ ಕೂಡ ನೋಡಬಹುದು 7 ಗಂಟೆ ಶೋ ಆಲ್ರೆಡಿ 7 ಅಥವಾ ಒಂದು ಸಿನಿಮಾ. ಸೊ ತೂಕ ಅಲ್ಪ ಪೋಯಿ ಸುಕ ಬತ್ತೆ ನಮ್ಮ ವಿಘ್ನೇಶ್ ಅಣ್ಣೆ ದರ್ಪೇರ್ ನಾವು ಓರ್ಲೆಂಬೆ ಸನತ್ ಅಣ್ಣೆ ಡ್ರೆಸ್ ಚೇಂಜ್ ಮತ್ತೊಂದು ಗಡಿ ಗಡಿ ಗೊತ್ತುಂಟ ಪ್ರಸಾದ್ನ ವಿಷಯ ಕೊರ್ರೆ ಆಯ್ಗ ಚರ್ಬಿ ಆಯ್ಗ ದಾದಂಡೆ ಏರಿ നമുക്ക് കോമഡി പൂര മസ്ത് തന്നെ awesome. ಪ್ರಸಾದಕ್ಕೆ ಮಾತ್ರ ಮಸ್ತ್ ಬೇಜಾರಾತಂದ ಲವ್ ಸ್ಟೋರಿ ಬಂದ ಅಯ್ಯಯ್ಯೋ ಅಂಚಿಡಿಂಚಿಡು ಲವ್ ಅಂಚಿಡಿಂಚಿಡು ಸನತ ಬೋಡುಂದೆ ಒಂದು ಇಲ್ಲೆತ್ತೋ ಬೈತೀನಿ ಪೊತ್ತಾರೆಗುತ್ತೆ ಅಂಚಿಡಿಂಚಿಡು ಕುಂದಿನಾಗಲು ಪೂರ ಪೊತ್ತ ಒಂದಿತ್ತು ಮಲ್ಲೆ ಬರ್ಕೊಂಡು ತೂಕ ಟೈಮ್ ಬಂದಾಗ ಸನತ್ ಅವರ ಸನತ್ ಅವು ಜಿನಿಗೆ ಈಗ ಕರೆಕ್ಟ್ ಪಬ್ಲಿಕ್ ಉಂಟು ಅವು ಲೋಕದ ಅವು ದಾದಂಡೆ ಇನ್ನು ಮೂಲೆ ಪುನ ಅಂದ್ ಪ್ರೀಮಿಯರ್ ಶೋ ಅಂಚಾತ ಸ್ಟೆಪ್ಪುಲು ಗೊತ್ತಾಗ್ತಿ ಬೋರ ಒರಣ್ಣೆ ಮಲ್ತ ಅಂಚ ಫೋಟೋ ಗೊತ್ತು ಪ್ರಸಾದ್ ಅಣ್ಣನ ಸ್ಪಾನ್ಸರ್ಶಿಪ್ ವಿಘ್ನೇಶ್ವರ್ ಹಾಂ ದಾತಂಡಿಗೆ. ಸೊ ಅಲ್ಪ ಇಂಟರ್ವ್ಯೂ ಇಲ್ಲ ಕಾವೊಂದುಂಟು ಫೀಡ್ಬ್ಯಾಕ್ ಏನೋದಿಲ್ಲ ಅಂತವ್ರು ಅದೇ ಇನ್ಸ್ಟಾಗ್ರಾಮ್ ಬರ್ಕೊಂಡೆ. ನಮಸ್ಕಾರ ಸೌಖ್ಯ ಕುಡಂಜಿ ಪ್ರೊಡ್ಯೂಸರ್ ಕೋ ಪ್ರೊಡ್ಯೂಸರ್ ರೋಹನ್ ಅಣ್ಣ ನಮಸ್ತೆ ಮಸ್ತ್ ಸಹಕಾರ ಕೊಡ್ತೇನೆ ಒಟ್ಟಾದ ಒಂದು ದಾದ ಬಂದ್ಕೊಂಡಿದ್ದೆ ಸ್ಕಿಡ್ಡಿಂಗ್ ಸ್ಕೇಟಿಂಗ್ ಸ್ಕಿಡ್ ಅವು ಸ್ಕಿಡ್ ಅಂತೆ ಇನ್ನಿತ ನಾವು ಮೂವಿ ಇತ್ತು ಇನ್ನು ಗಜಾನನ ಕ್ರಿಕೆಟರ್ಸ್ ಅವು ಮೂವಿ ಮಾತ್ರ ರಿಲೀಸ್ ಆಫ್ ಇನ್ ಜನವರಿ 16ಗೆ ಇನ್ನೇ ತಾರೀಕು ನವೆಂಬರ್ 23rd ಎಸ್ ದಾದಂದ್ರೆ ಓಲೇರ್ ಮೇ ವೀಡಿಯೋ ತೂದು ಬರ್ತಾ ಐಟಿ ಆ್ಯಂಡ್ ಜಸ್ಟ್ ಒಂತ ಕ್ಲಿಪ್ಪಿಂಗ್ ಪಾಡಿದೆ ಆ್ಯಂಡ್ ಅಲ್ಪ ಅನೌನ್ಸ್ ಮಾಡ್ತಾರೆ ಕ್ಲಿಪ್ಪಿಂಗ್ಸ್ ಒಂದು ಮಸ್ತ್ ವೀಡಿಯೋ ಪೂರ ಪಾಡೋಚ್ ಬಂದೆ ಖಾಲಿ ಪೋಸ್ಟ್ ಮಲ್ಪಲೆ ಇನ್ಸ್ಟಾಗ್ರಾಮ್ ಅವು ಬಿಡ್ದು ಕ್ಲಿಪ್ಪಿಂಗ್ಸ್ ಪಾಡೋಚ್ ಬಂದೆ ಆ್ಯಂಡ್ ಅವು ನಮ್ಮ ಇಂಡಿಯಾಡ್ ಜನವರಿ 16ಗೆ ರಿಲೀಸ್ ಇತ್ತೆ ದುಬೈ ಪ್ರೀಮಿಯಂ ಶೋ ಪೂರ ಒಂದುಂಟು. ಸೊ ಅಂಚದು
ಎಡ್ಡೆತ್ತಿನ ಐತ ಬಗ್ಗೆ ನಮ್ಮ ರಿವ್ಯೂ ಕೊರ್ರೆಗ್ಲಿ ಇಜ್ಜಿ ಪಂದ್ಯ ನೆನ್ನುವೆ ಸೊ ಅಂಚದ ಒಂದು ಬ್ಲಾಗ್ ನಾನು ಮೂಲೆ ಹೆಣ್ಣು ಮಾತಾಡೋದು ಒಂದು ಬ್ಲಾಗ್ ನಿಮಗೆ ಇಷ್ಟ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಾಡಿ ನೆಕ್ಸ್ಟ್ ಬ್ಲಾಗ್ ದಟ್ ಟೇಕ್ ಕೇರ್ ಬೈ ಬೈ ಸಿ ಯು